ವರ್ಷ ತಿಂಗೊಲ್ದವತಿ ಆವರ್ತಕ್ಕತ್ತಿನ ಕಾರ್ಯಾನುಭಾಗನು ಮಾಯಮಲ್ಪಂಬೋದನ್ನಾಡಲ ಕುಟುಂಬ ಕೊರತಕ್ಕತ್ತಿನ ಗಿಂಡದ ಪೇರಿಗೆ ಕಟೀ ಗರ್ಭಗುಂಡೋಡು ಮಲ್ಸಿ ಪ್ರಾರ್ಥನೆ ಉಲ್ಲಂಘನೆ ಮಲ್ಪಂದ ಮಾಯವಾನ ಬೆಚ್ಚಿದು ಪ್ರಬಾಲುಗು ಬತ್ತುಂಡು ಬಾರಬಾಡು ಚಿತ್ರ ಬಾಕಿತ್ತಿ ಮಾರುಡು ಪಾಡಾದಿನ ಗಜಗಂಬ ಏರಾದಿ ಚಪ್ಪರುಗು ಪ್ರಕಾರ ಮಾಯಬತ್ತು ಗೊಗ್ಗೊಂಡು ವೈದಿನ ಚಿತ್ತನ ಸದ್ದಕ್ಷರಿಗೆ ಅನ್ನದಾನನು ಪಟ್ಟಾದ ಧ್ರುವ ಮುಹೂರ್ತರು ಒಟ್ಟು ಚಿತ್ತಾರ ಮೂಲಮೈಸಂದಾಯ ರಾಜ್ಯ ಕಲಕ್ಕೆ ಬತ್ತರು ಸಂಪುದ ಸೇವೆಯನ್ನು ಸಂಪುಡ ಸ್ವೀಕಾರ ಮತ್ತು ಮುಂಚ ಬುಡ್ತಿನ ಮರಿ ಮುಂಚ ಸೇರ್ಲೆಕ್ಕಾಡಿ ಈ ಮುಹೂರ್ತಗಳಿಗೆ ಅಧಿಕಾರ ದೈವ ಮರಳುಜು ಮಾದಿ ಬಂತೆ ಗಂಗಾರ ನೇಮಗಳು ರಾಜ್ಯ ಕಲಕ್ಕೆ ಬರ್ತಾರೆ ಸ್ವಾಮಿ ನಿರ್ಮ ದೈವ ಮರಳುಜು ಮಾದಿ ಬಂತೆ ನಿಯಮಸ್ಥರ ನೇಮಗು ಪಾಡಾದಿನ ಗಜಗಂಬ ಏರಾದಿನ ಚಪ್ಪರ ಒಯ್ದಿನ ಕುಡಿ ಕಟದಿನ ಬಲೋಲಿ ಕೂಟಾದಿನ ಮನೆಮತ್ತರನ ಕೆರ್ಪಾದಿನ ಮುಖಮೂರ್ತಿ ಭತ್ತಾದಿನ ಸತ್ಯಜೀತಿಗೆ ಪರಪಾದಿನ ಮಂಡಲ ಗೋಪಾದಿನ ಡಟ್ಟರ ಒದಿಂಚತ್ತನ ಅನ್ನ ನೈವೇದ್ಯ ನೆಟ್ಟು ಶಾಸ್ತ್ರ ಬಗ್ಗೆ ತಪ್ಪಿತ್ತು ಕೆಲವಲ್ಲ ಮಾಕರ್ಣಗಳು ಮಾಯುಡು ಬೆರಕೈ ಮಲ್ಪಲು ಕಾಲೋಡು ಮಡಸ್ಥಾನಗಳು ಗೊತ್ತಿಂಚತ್ತನ ಭಾಷೆ ಆದಿಗಂಬ ಭತ್ತಾಜಿ ಕೋಲ ಆಯ ಪ್ರಮಾಣದ ಕೊಡಿಯಡಿದ್ದು ರಾಜ್ಯ ಕೂಡುದು ಲೆಕ್ಕರಡ ಜೋಗೋವರ್ತಂಚಿನ ಭಾಷೆ ಆ ಕಾಲದ ಭಾಷೆ ಈ ಕಾಲದ ಆಶೆನ್ನ ಭಾಷೆನ್ನ ನಿರಾಶ ಮಲ್ಪಂದ ರಾಜ್ಯ ಕೂಡಿನ ಕಲಕಿ ಪತ್ತು ಕೂಡದ ಅಪೇಕ್ಷೆ ಉಡ್ನಲ್ಪ ಎಂಕನ ಅಪೇಕ್ಷೆನ ಉಲ್ಲಂಘನೆ ಮಲ್ಪಂದ ಕುಂಚೊಡುತ್ತಿನ ಮರಿ ಕುಂಚನ ಬುಡ್ಲೆ ಜಿಡೇನ ಅರಪುಲೆ ರಾಜ್ಯದ ಕಲಜ ತಪ್ಪೆ ಬೆಚ್ಚಿ ಮಾನವಿತ್ತು